భలే కుళ్ళుగా దల ఉండ కుళ్ళెర ఉంಡ ನಿನ್ನ ಲೆಕ್ಕಡ್ದಾಲ ಉಂಡ ಇಂದು ಪರ್ಪುನಗ್ಲೇನ ಸಾಮಾನ್ಯ ಡೈಲಾಗ್ ಪರ್ಪುನ ಉಪಂಡ ಮಾಲು ಈ ಮಾಲು ದುಂಬು ಮಾತ ಕಂಡುದು ಪರಂದಿತ್ತೇರು ಆಂಡ ಇತ್ತೆ ಏಜ್ ಆವಂದಿನಕ್ಲು ಪೊನ್ನುಲು ಪೂರ ಟ್ರೆಂಡ್ ಮಲ್ತದು ಪಾಡ್ಬೇರು ಅಂಚನೆ ಈ ಮಾಲುಡು ಸುಮಾರು ನಮೂನೆದ ಮಾಲು ಉಂಡು ವೈನ್ ವಿಸ್ಕಿ ಬಿಯರ್ ಇಂಚ ಸುಮಾರು ವೆರೈಟಿಲು ಉಲ್ಲ ಅಂಚನೆ ಐಟ್ಲ ಕಮ್ಮಿ ರೇಟ್ದಲ ಉಂಡು ಅಂಚನೆ ಜಾಸ್ತಿ ರೇಟ್ದಲ ಉಂಡು ಅಂಚಿತ್ತಿನ ಮಾಲುಡು ಜಾಸ್ತಿ ರೇಟ್ದ ಮಾಲು ಓವು ಮಾತ ಪಂಡುದು ತೂಕ ಗ್ಲೆನ್ಫಿಡಿಚ್ ಓಲ್ಡ್ ಸಿಂಗಲ್ ಮಾಲ್ಟ್ ಸ್ಕಾಚ್ ವಿಸ್ಕಿ ಇಂದು ಸುಮಾರು ಪರತ್ತು ಪಂಡ ಇಂದೇನು 5 ವರ್ಷ ಸ್ಟಾಕ್ ಮಲ್ತದು ಬೊಕ್ಕ ಸೇಲ್ ಮಲ್ಪುನ ಅಂಚಿತ್ತಿನ ಮಾಲು ಇಂದೆತ್ತ ರೇಟ್ ಏತು ಗೊತ್ತುಂಡ ಖಾಲಿ 10 ಲಕ್ಷ ರೂಪಾಯಿ ಅಂಚನೆ 1926 ಮ್ಯಾಕಲಾನ್ ಫೈಂಡ್ ಓಲ್ಡ್ ವಿಸ್ಕಿ ಇಂದುಲ ಸುಮಾರು 10 ವರ್ಷ ಪರ ಮಾಲು ಇಂದೆತ್ತ ರೇಟ್ 54 ಲಕ್ಷ ರೂಪಾಯಿ ಇಂದು ಈತ್ನೆಟ ಸೇಲ್ ಆಯ್ನ ಖಾಲಿ 40 ಬಾಟ್ಲಿಗೆ ಅಂಚನೆ ಡಾಮೋರ್ ಸ್ಕಾಚ್ ವಿಸ್ಕಿ ಇಂದುಲ ಸುಮಾರು 22 ವರ್ಷ ಪರತ್ತು ಮಾಲು ಇಂದೆತ್ತ ರೇಟ್ 1,45 ಲಕ್ಷ ರೂಪಾಯಿ ಇಂದು ಈತ್ನೆಟ ಸೇಲ್ ಆಯ್ನ ಖಾಲಿ 12 ಬಾಟ್ಲಿಗೆ ನಾನೊಂಜಿ ಹೆನ್ರಿ ಐವಿ ಡಿಡೋಗ್ನಾನ್ ಹೆರಿಟೇಜ್ ಕಾಗ್ನಾಕ್ ಇಂದು ಸುಮಾರು 100 ವರ್ಷ ಪರ ಮಾಲು ಅತ್ ಈ ಮಾಲನ್ನು ರೆಡಿ ಮಲ್ತನಾಯಿ ಸೈತದ ಮಣ್ಣು ತಿಂದದು ಇಪ್ಪೆ ಆತ ಈ ಮಾಲದ ಬಾಟ್ಲಿನ 24 ಕ್ಯಾರೆಟ್ದ ಬಂಗಾರ ಬುಕ್ಕ ಪ್ಲಾಟಿನಮ್ದು ಮಲ್ತದು ಅಂಚನೆ 6,500 ತುಂಡು ವಜ್ರದ ಡೆಕೋರೇಷನ್ ಮಲ್ತದು ಇಪ್ಪೇರು ಅಂಚನೆ ಒಂಜಿ ಬಾಟ್ಲಿಡು 1,000 ml ಪಂಡ 500 ಕ್ವಾಟುದಾತ್ ಮಾಲಿ ಇಪ್ಪುಂಡಿಗೆ ಅಂಚನೆ ಒಂದು 80 kg ದಿನ ಇಪ್ಪುಂಡಿಗೆ ಇಂದೆತ್ತ ರೇಟ್ 14,54 ಲಕ್ಷ ಯಬ ಯಾನ್ ಈ ಸೈನೇಟ ಬಾಟ್ಲಿನ ತುಯ್ಯರ ಇಜ್ಜಿ ಅಂಚನೆ ನಾನೊಂಜಿ ಟಕಿಲಾ ಲೇ 295 ಡೈಮಂಡ್ ಇಂದು ಜಗತ್ತದ ಜಾಸ್ತಿ ರೇಟ್ದ ಮಾಲು ಇಂದು ಸುಮಾರು 7 ವರ್ಷ ಪರ ಮಾಲು ಆಂಡ ಉಂದೆತ್ತ ಬಾಟ್ಲಿನ 2 kg ಪ್ಲಾಟಿನಮ್ ಬುಕ 4,100 ಬೋಲ್ಡ್ ಡೈಮಂಡ್ ಮಲ್ತದು ಇಪ್ಪೇರು ಇಂದೆತ್ತ ರೇಟ್ 25,04 ಲಕ್ಷ ರೂಪಾಯಿ ಯಪ ಇಂದೆತ್ತ ಸಾಧಾರಣ ಮಾತ ಬಾಟ್ಲಿಗೆ ರೇಟ್ ಮಾರೆ ಪರ್ನೇರ್ದು ಬುಕ್ಕ ಬಾಟ್ಲಿನ ಅಡವು ದಿವೋಲಿ ಅಂದಾತ ಆಂಡ ತೂಲೆ ಈತ್ ರೇಟ್ದ ಮಾಲನ್ನು ಪರ್ನಗಿಲ್ಲ ಉಲ್ಲೇರು ಅವಸ್ಥೆನೇ ಆತ ಅಂಚನೆ ನಮ್ಮ ದೇಶಡು ಜಾಸ್ತಿ ರೇಟ್ದ ಮಾಲು ಓವು ತೂಕ ಗ್ಲೆಮನ್ ಆರೆಂಜ್ 1996 ಪನ್ಪುನ ಸಿಂಗಲ್ ಮಾಲ್ಟ್ ವಿಸ್ಕಿ ಉಂಡು ಇಂದು ವೆರೈಟಿ ಫ್ಲೇವರ್ದ ಮಾಲು ಇಂದೆತ್ತ ರೇಟ್ 1 ಲಕ್ಷ ಚಿಲ್ಲರೆ ಇಂದು ಫುಲ್ಲು ಬಾಟ್ಲಿ 750 ml ಅಂಚನೆ ನಾನೊಂಜಿ ದ ಮ್ಯಾಕಲಾನ್ ಡಬಲ್ ಕಾಸ್ಕ್ ಇಂದು ಸುಮಾರು 18 ವರ್ಷ ಪರ ಮಾಲು ಇಂದುಲ ಫುಲ್ಲು ಬಾಟ್ಲಿ 750 ml ಇಂದೆತ್ತ ರೇಟ್ 73,000 ಅಂಚನೆ ನಾನೊಂಜಿ ಅಮೃತ್ ಗ್ರೀಡೆ ಏಂಜಲ್ಸ್ ಇಂದು ಸುಮಾರು 16 ವರ್ಷ ಪರ ಮಾಲು ಇಂದೆತ್ತ ರೇಟ್ 74,500 ತುಲೆ ನಮ್ಮ ದೇಶೊಡ್ಲ ಜಾಸ್ತಿ ರೇಟ್ದ ಮಾಲು ಉಂಡು ಹೆಚ್ಚಿನ ಅಂಶ ಗ್ಲೆಮನ್ ಆರೆಂಜ್ ಗ್ರ್ಯಾಂಡ್ ವಿಂಟೇಜ್ 1996 ಪನ್ಪುನ ಮಾಲು ನಮ್ಮ ದೇಶದ ಜಾಸ್ತಿ ರೇಟ್ದ ಮಾಲ್ ತೋಜೋಡು ಬಂತುಲೆ 1 ಲಕ್ಷದ ಮಾಲು ಪರ್ಪುನ ಜನಕ್ಕುಲ್ಲ ನಮ್ಮ ದೇಶಡು ಉಲ್ಲೇರು ಬಂತುಲೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸೊಲ್ಮೇಲು ಬಂತುಲೆ.